ಗಲಾಟೆ ಐನೀರ್ ಬೊಕ್ಕನೆ ಕಂತು ಬಾಕಿ ನೀ ಯಾವ್ದಾಯ ಪನ್ಪುಜಾರು. ಅತ್ತೆ, ಗಲಾಟೆ ಮಲ್ಪುಲೆಂದು ಯಾನ್ ಮಂತೇನ? ಬೊಕ್ಕ ಗಲಾಟೆ ಎಂಕ್ ಬೋಡುಂದೆ ಬೋತಾನ. ಒಂದು ಒರಿಯನ ಆರೋಗ್ಯದ ಸಮಸ್ಯೆ ಪಂಡ್ರೆ ಆಪುಂಡ? ಇನಿತ್ನ ಎಲ್ಲ ಇಜ್ಜಿ, ದೇವರೆಂಕಲ್ಟ ಪಂಡು ಹೋತಾನೆ. ಈ ವರ್ಷನ ಬದುಕುವ ಅಪ್ಪಗ ಬಾಲ ಒಂಜಿ ಆಸ್ಪತ್ರೆ ಡಿಪ್ಪನಾಗ ಒಂಜಿ ರಿಯಾಯಿತಿ ಕೊರ್ಲೆ ಬಣ್ಣಾಗ ಮೊಕಲ ಕೈಕಾರ ಒಂಜಿ ಬಾತುತ್ತಿದ್ದಾನೆ. ಅದು ಸೀರೆ ಸೈತ ನಲವಲ್ಲ ನಿಗಲ್ಲ ನಿಗಲ್ಲ ಒಂಜಿ ಒಂದು ಅವಳು ಬಂಡಾರ ಕುತ್ಪೆ ತಂದು ದಿಂಜಿನ ನಾನು ಒಂದು ಸುರಕ್ಷಾ ಗ್ಲಂಚನೆ ಆತ ನಲ್ತದ ಐತ ಬೈಡ್ ಈ ಜೇಡಿ ನಂಬರ್ ಬಂಡ ಆತ ಟೆನ್ಷನ್. ಹೆಂಗೆ ಜೇಡಿ ನಂಬರ್ ನೆನಪಿಲ್ಲ? ಏಟ್ನೇರಡಿಗೆ ಅಂತಾನೆ ಬಾಲ ಮುಖ್ಯನ ಮೂರು ಜೇಡಿ ನಂಬರ್ ಮುಖ್ಯ ನಿಂಗೆ? ಅಂಚ ಬಂಡ. ಕಟ್ಟರೆ ಸಾಧ್ಯ ಇದ್ದಿತ್ತೆ ಇಂಚ ಒತ್ತು ಕಟ್ಟರೆ ಇಪ್ಪುನು ಯಾರು ಆಪ ಐತೆ ಟೈಮ್ ಉಂಡು ಅಲ್ಪ ಕಟ್ಟಡ ನಾಡತ್ತೆ ಏತುಂಡು ಅತ ಕಟ್ಟಡ. ಅತ್ತೆ, ಈರ್ 5 ವರ್ಷ ಮುಟ್ಟ. ದೇವರ ಪುದಾರ್ ಬಂತು ಕೊಡ್ತೀನಿ ಕಾಸು ಇಗ್ಲೆ ಕಟ್ಟುವ. 5 ವರ್ಷ ಮುಟ್ಟ ಕಾಪಾರ ಹಾಕುಂಡೆ. ಕರ್ತನ ಮಲ್ಲ ತೇರ್ಲ ತೈತಂಡ ತೈತಂಡ ಜೋಕುಲು ಕಟ್ಟೇರೆ ಕೊಡಿ. ವಾರ ವಾರ ಬಂತು ವಿಡಿಯೋ ಮಲ್ಪುನು, ಪಟ ದೆಪ್ಪುನು. ಅವು ಮತ್ತೆ ತಿನ್ನೆಕು ದಾಯ ಕಾಸು ಕಟ್ಟೋಡಿ ಧರ್ಮಸ್ಥಳ. ಬೈದನ್ 1.5 ಲಕ್ಷಗೂ 7,000 ಬೈದನ್. ಅವು ಮುಜೋ 4 ವರ್ಷ ಕಮ್ಮ ಬ್ಯಾಂಕ್ ಪಾಸ್ ತಗೊಂಡು ಸಿಸಿ ಕತ್ತತೆ. ಬ್ಯಾಂಕ್ ಪಾಸ್ ಕಟ್ಟಿನ ಉಳಿತಾಯ ಒಂಜಿ ಒಂಜಿ ನಿಮಿಷ, ಮೂಲು ಉಂಡತೆ ಪೂರ. ಉಳಿತಾಯದ ಉಳಿತಾಯ ಪಾಸ್ ಉಂಡು. ಉಂಟು. ಎಲ್ಲ ಉಳಿತಾಯ ಒಂಜೇ ಬಟ್ಟಿ ಗಿಟ್ಟಿ ಇತ್ಯಾದಿ. ಏರ್ ಬನ್ನಿ. ಉಂಡ ಉಂಡು ಬೇತೆ ಗ್ರೂಪ್ ಉಂದಾಯ ಪಾಸ್ಬುಕ್ ಕೊರ್ಪೇರು ತೊಯ್ ಕೊಡೆ. 10 ಜನ 10 ಪಾಸ್ಬುಕ್ ಕೊರ್ಪೇರೆ. ಇವ್ರು ಒಂದೇ ಮಾತಾರ ಸೇರ್ಲೆ ಐದು ಕೊರ್ಪೇರೆ ಇದ್ದ ಕೊರ್ಪೇರೆ ಇದ್ದ ಕೊರ್ಪೇರೆ ಇಂದೇಟು ದಾಯ ಕೊರ್ಪುಜೆ. ಎಕ್ಕುನ ಕಾಸು ಇಕ್ಲೆ ಕಟ್ಟೋಡು ಗೊತ್ತು ಕಟ್ಟು. ಅಂಚ ಇಚ್ಚಿ ಮಲ್ಪುನ. ಮಲ್ಪುಜಿ. ಒಂಜಿ ತಿಂಗೊಲ್ದಲೆ ವರಣ 50,000 ಜಿಂಜಾಲೆ ಒಂದೇ ಇಂಚಿನ ಭದ್ರತೆ ಇತ್ತು ನಾಲ್ಕನೇ ಟಿಪ್ಪಣ ಅವಾಗ ಬಂದು ಮಲ್ಪುಲಿ ಐತ ಮತ್ತೆ ಟೈಮ್ ಅನಕ ತೆಪ್ಪುಲಿ ಸಾಲು ಭದ್ರತೆ. ಅಂಚ ಮಲ್ತನ. ಅಂಚ ಮಲ್ಪುಲಿ ಆಪುದು ಸಾಲ ಭದ್ರತೆ ಸಾಲ ಹೋಗಿತ್ತು ಜರ ಎಂಕಲ ಕಾಸು ಒಂಜಿ ತಿಂಗಳು ಟೈಮ್ ಐತು ಮಾತ್ರ. ಇದು ಸಾಲ. നല്ല ಟೈಮ್ ಕಾನೂನು ತತ್ತಿಗೆ ಬೋಲ ಮಲ್ಪುಜಿ. ಇರೆಗ್ ಮಸ್ತ್. ಗಾಂಡಕ್ಕೆ ಇಲ್ಲ ವಸ್ತು ಟಾರ್ಚರ್ ಕೊರ್ಕೊಂಡು ಕೊಚ್ಚಿ. ಎಂಕು ಟಾರ್ಚರ್ ಕೊರ್ಪುಜತೆ? ಎಂಕು ಎಲ್ಲ ಕಟ್ಟು ಹೆಚ್ಚಿಗೆ ಬಾಕಿ ಮೇಡ ಇಲ್ಲ ಬಿತ್ತು ಬರ್ಬೇಕು. ಈಗಲೇ ಕಟ್ಟರೆ ಸಾಧ್ಯನೇ. ಎಂಕುಲು ಗಲಾಟೆ ಮಾಡ್ತಾರೆ. ಹೆಚ್ಚಿನ ಕಟ್ಟು ಗೋಮನ. ಕೊರ್ತತೆ ಎಂಕುಲು. ಪಲ್ಪುಣ ಪಲ್ಪುಲಿ ಬಕ್ಕ ತುಕ್ಕದ ಕೊಟ್ಟು ಕೊಟ್ಟು ಕೇಸ್ ಆ ಕೇಸ್. ಅದು ನಿಗ್ಲಿಗೆ ಜಾಸ್ತಿ ಒಂದು ಬೋಪನ ತಗೊಂಡು. ಅವು ಎಂಕಲ ಜಾಸ್ತಿ ನೀರಿಗಿದೆ ಆಯ್ತಾ? ಯಾರ್ ಒಂದು ನಿಮಿಷ, ಯಾರ್ ಪಾಪ ದೇವರ ನಾಯಿ ಮೊದಲೇ ಐದು ಬೊಕ್ಕನೆ ಕಂತು ಬಾಕಿ వచ్చిన ಐದು ಕಂತು ಬಾಕಿ ಇತ್ತಲ್ಲ. ಇದು ಯಾರು? ಏರ್ ಮಲ್ತೀನಿ ಸುಗಂಧ ಹಾಲು ಮಲ್ತಿದ್ದೆ ಪುದಾರಿ. ಅಡೆ ಬರ್ಪು ಅಡೆ ಬರ್ರವಲ್ಲಿ ಅಂತೀನಂತ ಅಡೆ ಬೋಡು ದೈವ. ನಮ್ಮ ನ್ಯಾಯ ಭಾರತೀಯ ತಂಡದ ಹೆಚ್ಚು ಒಪ್ಪಿಗೆ. ತಂಡದ ಒಪ್ಪಿಗೆ ರೈತ ದಾದ ಬೊಚ್ಚು ಅಯ್ಯಯ್ಯ. ತಂಡದ ಒಪ್ಪಿಗೆ. ತಂಡದ ಒಪ್ಪಿಗೆ ಅತ್ತ. ನಾಮಿನಿ ದಪ್ಲ ಕೈ ಬಾಡುದು ನಿರ್ಣಯ ಬರಡೆ. ಅವು ನಿರ್ಣಯ ಮಲ್ಪೆ, ಅವು ನಿರ್ಣಯ ಮಲ್ಪೆ. ಎಂಕುಲು ಬಿಡುಪ್ಪ ನಿರ್ಣಯ ಬರಡೆ. ಅವು ನಿರ್ಣಯ ಮಲ್ಪೆ ಈತ. ಅಕುಲು ರೀಸೆಟ್ ಮಲ್ತು ಕೊರ್ರೆ ನಿಕ್ಲೆ ಒಪ್ಪಿಗೆ ಉಂಟಾ? ರೀಸೆಟ್ ಮಲ್ತಂಡ ನಡುಕು ಕಂತು ಬಾಕಿ ಬರ್ತಂಡ. ಕಂತು ಬಾಕಿ ಬರವಲ್ಲ. ಕೊನೆ ಇಲ್ಲ ಅಂತ. ಕರೆಕ್ಟ್ ಅಚ್ಚ. ಎಂಕುಲು ಒಣಜ್ಜಿ. ಕಂತು ಬಾಕಿ ಮಲ್ಪರ ರೀಸೆಟ್ ಮಲ್ತು ಕೊರ್ಬೋ ಐಕೆ ಮಲ್ಪುನೆ. ಮತ್ತೆ ಒತ್ತಡ ಅಂಡ ಟೈಮ್ ಉಂಟು ನಲ್ಲ ಇತ್ತು ಲೆಕ್ಕ 20 ವರ್ಷ ಟೈಮ್, 4 ವರ್ಷ ಟೈಮ್. ಅಂಚ ಬೇರೆ ಅಂಚೆ ಇಂಚ ಆಪುಂಡು. ಈ ವರ್ಷದ ಟೈಮ್ ಉಂಟು ಅಂಚ ಮಂಟ. ಐಕೆ ಇರ್ತೆ ಮತ್ತೆ ನಾವೇನು ಮುಂದುವರಿಸ ಒಂದು ಪೋಲೆ, ಮುಂದುವರಿಸ ಒಂದು ಪೋಲೆ. ಕಂತು ನಾನು ರೀಸೆಟ್ ಮಲ್ತು ಕೊರ್ಪ. ಅವಾಗ ಕಂತು ಬಾಕಿ ಕ್ಲಿಯರ್ ಆಪುಂಡು. ರೀಸೆಟ್ ಆಪುಡಕ್ಕೆ ಕಂತು ನಂಜಿ ಮುಂದುವರಿಸ ಒಂದು ಪೋಯರ್. ಅತ್ತ ಅಕ್ಕನ ಒಪ್ಪಿಗೆ ಬೋಡು. ಅಯ್ಯ, ಅಕ್ಕನ ಒಪ್ಪಿಗೆ. ನಿರ್ಣಯ ಬರಡೆ. ಆ? ನಿರ್ಣಯ ಬರಡೆ ನಿರ್ಣಯ ಒಪ್ಪಿಗೆ ಉಂಟು. ಅಂಕೆ ಒಪ್ಪಗೆ ಅಲ್ಲೇ ಯಾನು ಒಪ್ಪಿಗೆ ಕೊರ್ಪುನತ್ತು ಸಂಘದ ಒಪ್ಪಿಗೆ ಕೊಟ್ಟೆ ಮಲ್ಪು ಆದದು. ಬೊಕ್ಕ ಈ ಮಕ್ಳು ಎಂಚ ಮತ್ತೆ ಅಟ್ಟ ಕಟ್ಟಲೆ. ಎಲ್ಲಿ ಮಲ್ಪುಲೆ? ಪನ್ಪುನೇರು ಯಾಕಂದ್ರೆ ಪಂಜನ ಕತೆ ಬನ್ನಿ ಅಲ್ಲ ಬರಲಿ ಬರಲಿ ಮರೆಂಡರ್ ಮೋತಿ ಕಾವಾಡಿ ಒಕ್ಕಡೆ ದಿನ. ಒಂಜೇ ಬನ್ನಿ ಒಂಜಾ ಸರಿ ಬಾತದೆ ಇಂಚಿನ ಬೊಕ್ಕ ಇಂಚಿನ ಬೊಕ್ಕ ನಮ್ದು ಬಾತದೆ. ಆಟ ಮಂತಿನ ಸರಿ ಇಲ್ಲ ಗೊತ್ತುಂಡೆ. ವಾರ ಗಲೆಗಳ ಪೋನಿ ನಕ್ಲೆ ಧರ್ಮ ಪುದಾರ್ ಅಂಡ ಗಲಾಟೆ ಐನೀರ್ ಬೊಕ್ಕನೆ ಕಂತು ಬಾಕಿ ಐನಿ ಔದಾಯ ಪನ್ಪುಜಾರು. ಆ? ಗಲಾಟೆ ಐನೀರ್ ಬೊಕ್ಕನೆ ಕಂತು ಬಾಕಿ ಐನಿ ಔದಾಯ ಪನ್ಪುಜಾರು. ಅತ್ತೆ, ಗಲಾಟೆ ಮಲ್ಪುಲೆ ಅಂದ್ ಯಾನ್ ಮಂತೇನ? ಬೊಕ್ಕ ಗಲಾಟೆ ಎಂಕುಲು ಬೋಡುಂದೆ ಬೋತಾನ? ಯಾನ್ ಗಲಾಟೆ ಮಲ್ತೇನ? ಅತ್ತ ಗಲಾಟೆ ಎಂಕುಲು ಬೋಡುಂದೆ ಬೋತಾನ? ಒಂದ್ ನಿಮಿಷ, ಗಲಾಟೆ ಯಾನ್ ಮಲ್ತೇನ? ಎಂಕುಲ ಮಲ್ದಾನ ಪೋದು, ಎಂಕುಲ್ ಮಲ್ದಾನ ಪೋದು. ಎಂಕ್ ಸಂಘದ ವ್ಯವಸ್ಥೆ ಸರಿ ಬೋಡು ಮನ್ಯತೆ. ಹಾ, ಬೊಕ್ಕ ನೀವು ಸಂಘದ ವ್ಯವಸ್ಥೆ ಅವ್ರು ಜಾಸ್ತಿ ಇಲ್ಲ ಅಲ್ಲಿದೆ, ಮಾರ್ರೆ. ಸುಮಿತ್ರ ಲೆಪ್ಪುದೆ. ಎಂಕ್ಲೆ ಸಂಘದ ವ್ಯವಸ್ಥೆ ಸರಿ ಬರತ್ತೆ. ಈ ಲೆಕ್ಕ ಬೈದ. ಆ ಜನ ಅವನಿಗಿಂತ ಬಾತೆಲ್ಲ ಉಂಟು. ಅವು ನಿಗುಲ್ ನಿಗುಲ್ ಸೇರ್ದು ಬಾಕಿ ಇರ್ಲಿ. ಯಾರು ಅವ್ರು ಎಂಕ್ಲೆ ಗೊತ್ತಿದೆ, ಎಂಕ್ ಸಂಘದ ವ್ಯವಸ್ಥೆ ಕ್ಲಿಯರ್ ಬೋಡು ಅಂದಾಗ್ತೆ. ನನ್ನ ಸಮಸ್ಯೆ ಅವ್ರಿಗೆ. ಗೊತ್ತೇಂಚು ಮಾರ್ರೆ ತೆಪ್ಪು ಗಣ ಬಂಡಾರ ಅಡೆ ಬಿಟ್ಟ ಪೋದು ಬುಲ್ ಜೀಪುಡು ಜಪ್ಪರೆ ಗುಸೊತ್ತಿ. ಹಾ ಸರಿ, ಇತ್ತೆ ನಿಕಲ್ನ ಏನ ನಿಕಲ್ ಏನ ಆರೋಗ್ಯ ಏನ ರಿಸೆಟ್ ಓಕೆನಾ? ಓಕೆ, ಯಾರು ಸಾಕ್ಷಿದಾರರು ಬಾಳಾಡು. ಆರ್ ಮಾಡ್ಬೇಕು ಬೊಕ್ಕ ಮತ್ತೆ ಕಂತು ಹಾಕಿ ಮತ್ತೆ ಇಲ್ಲೇ ಯಾರು ಕಂತು ಹಾಕಿ ಬರ್ರ ಅಲ್ಲಿ ಅವು ದುಡ್ಡೇ ಬಂದ್ಕೊಂಡು. ಒಂಜೆ ಲೆಕ್ಕ ಹೌದಲ್ಲ ಕಂತ ಅಂಚ ಬಂಡ ಹಾಕೊಂಡೆ ಬಂಡ ಆಯ್ತ ಒರಿತ ರಿಸೆಟ್ ಮಲ್ತು ಕೊರಂಡಲ ಕಂತು ಬಾಕಿನ ಬಂಡ್ರ ಕಾರ್ಬೇಡ. ಒಂದು ಒರಿ ಅನಾರೋಗ್ಯದ ಸಮಸ್ಯೆನ್ ಪಂಡ್ರೆ ಆಪುಂಡ. ಈ ಮಾತು ಇನಿತ್ನ ಎಲ್ಲ ಇಡ್ಡಿ ಅದದ ಅಲ್ಪ. ಅದು ಅಂಚ ಬಂಡ ಹಾಕೊಂಡ ರಿಸೆಟ್ ಮಲ್ತು ಕೊರಂಡ. ದೇವರೆಂಕಲ್ಟ ಪಂಡು ಹೋತಾನೆ ಈ ವರ್ಷನ ಬದುಕು ಒಂದು ಅನ್ನೋದು. ನಿಮಿಷ, ಅವು ಸೆಕೆಂಡ್ರಿ ಬೊಕ್ಕ ಅವು ಸೆಕೆಂಡ್ರಿ ಅವು ಸಾಲದ ನಮ್ಮ ಅಂಚನೆ ಬಂದುದೇ ಇದ್ದಾನ ಸಾಲದ ಅವೇನೆ ಬಂತಿನತ್ತ. ಅಂಚ ಬಂದೇ ಇದ್ದಾನ ನಮ್ಮ ಇಜ್ಜತೆ. ಅಂಚ ಆಪುನ ಖಾನಲ ಕಟ್ಟಿದೆ. ಅವು ಮತ್ತೆ ಬೊಕ್ಕಡೆ ಬಾತೆರ್ಲ ಅವು ಅಂಚ ಎಲ್ಲೆ ಕಂತು ಬರ್ತದೆ ಕ್ಲಿಯರ್ ಬೋರ್ಡ್ ಅತ್ತೆ ಇದೇನಾದ್ರು ಬೊಕ್ಕ ಅಪಗ ಬಾಲ ಒಂಜಿ ಆಸ್ಪತ್ರೆ ಡಿಪ್ಪನಾಗ ಒಂಜಿ ರಿಯಾಯಿತಿ ಕೊರ್ಲೆ ಬಣ್ಣಾಗ ಬೊಕ್ಕಲ ಕೈಕಾರ ಒಂಜಿ ಬಾತುತ್ತಿದ್ದಾನೆ ಆತ ರಿಯಾಯಿತಿಗೆ ಬರ್ತದೆ ಜೊತೆ ವಾಸನ ಗಡ್ಲಿ ಇತ್ತು ಜೊತೆ. ಹಾ ಡೇ ಆತ ಸೀರೆ ಸೈತ ನಲವಲ್ಲ ನಿಗಲ್ಲ ನಿಗಲ್ಲ ಒಂಜಿ ಬ ಒಂದು ಅವಳು ಬಂಡಾರ ಕುತ್ಪೆ ತಂದು ದಿಂಜಿನ ನಾನು. ಭಂಡಾರ ಅಂತ ಉತ್ಪೆ ಏರ್ಲ ನಮ್ಮದೇ ಇದ್ದ ನಮ್ಮ ಕಟ್ಟು ಬೊಕ್ಕ. ಬಾರ್ನ ನಮ್ಮದೇ ಕಟ್ಟು ನೆಕ್ಸ್ಟ್ ವಾರ ಕಟ್ಟು ನನ್ನ ಪಂತಂಡಾತ. ಏರ್ನ ಭಂಡಾರ ಅಲ್ಲ. ಹಾ ಬೊಕ್ಕ. ನಮ್ಮನ ಕಷ್ಟ ಆಗ್ತದೆ. ನೆಕ್ಸ್ಟ್ ವಾರ ಕಟ್ಟು ನನ್ನ ಬಂತು ಕಟ್ಟನದಲ್ಲ ಬಾಕಿ ಒಂಜಿ ಆ ಒಂದು ಸುರಕ್ಷಾ ಗ್ಲಂಚನೆ ಆತ ನಲ್ತದ ಆಯ್ತಾ ಬೈಡ್ ಈ ಡಿ ನಂಬರ್ ಬಂಡ ಆತ ಟೆನ್ಷನ್ ಹೆಂಗೆ ಡಿ ನಂಬರ್ ನೆನಪಿಲ್ಲ. ಆಫೀಸ್ ದೆಪ್ಪದ ಗೊತ್ತು ಜನ ಇದೆ. ಹಾ ಏತ್ ನೆರಳಿಗೆ ಎಂಡ ಏತ್ ನೆರಳಿಗೆ ಎಂಡ. ಮತ್ತೆ ಎಂಕುಲೆ ಮಂದನತೆ. ಏತ್ ನೆರಳಿಗೆ ಎಂಡ ಕೇಂಡ. ಒದ್ದಾಡ್ದೆ ಎತ್ತು ಗೊತ್ತುಂಡ ಇರಗ. ಹಾ. ಯಾನ್ ಎತ್ತು ಒದ್ದಾಡ್ದೆ ಗೊತ್ತುಂಡ ಇರಗ. ನೀರು ಕೊಡ್ತೀನಿ. ಇವಾಗ ಅವನೇನ ಪಿಜ್ಜಿ. ನೆನಪುದಾಲತ್ತು ಐಟ್ಲೆ ಆನ ಬೋಡಿ ಆಂಡಲ ಸುಮಿತ್ರಾ ಫೋನ್ ಮಲ್ತು ಸುಮಿತ್ರಡ ತರಪುಡಾದು ಅವನು ಓಲ ಕುಲ್ಲು ಒಂಜಿ ನೆರ್ನ ಯಾನ್ ಏತ್ ನೆರಳಿಗೆ ಎಂಡ ಆ ಬಾಲೆ ಎಮರ್ಜೆನ್ಸಿ ಉಂಡು ಗೊತ್ತುಂಡೆ ಆ ಟೈಮ್. ಅವರ ತುಂಬೆ ಯಾನ್ ಇರಗ ಜಿ ಅಡಿ ಗೊತ್ತು ಜನ ಆಯ್ತಾ. ಆಯ್ ತುಂಬೆ ಒಲ್ಲಿ G D number ಪಂಡ್ಲೆ ಬಂಡರ್ ನಿಕಲ ಸಂಘದ ನಿಕಲ G D number ಗೊತ್ತಿದ್ದೇನೆ ನನ್ನ ಬೊಕ ಇನ್ನೆಕ್ಕನದು ಬಾಯ್ ಬತ್ತಿನ ಅಂತಾನೆ ಬಾಲ ಮುಖ್ಯನ ಮೂಲ G D number ಮುಖ್ಯ ನಂಗೆ. G I D ಒಂಜಿ ಗೊತ್ತಿತ್ತಿನ ಎಕ್ಲೆ ನಾಡ್ರ ಹಾಕೊಂಡು ಬಂಪಿನ ಉದ್ದೇಶಕ್ಕೆ ಎಂಕ್ಲು ಆಫೀಸರು ಏನೇ. ಆ ಟೈಮ್ ಏರಗ್ಲೆ ನೆನೆ ಬರ್ಪುಂಡ. ಸ್ಕೇನ್ ನಾಡರ ಬಂತೊಲೆ ಮುಲ್ಪ ಸಂಘ. ಕೇಂದ್ರ ಎರಡಗೆ ಎನ್ನು ಎರಡಗೆ ಅನ್ನು ಸಂಘದ ಕೇಂದ್ರಲೆ ಅನ್ನ ಐಸುಡಿಪ್ಪನ ಕೇಂದ್ರ ಇರೋ ನೆಂಚಿನ ಬಾತಿರು ಪೊಕ್ಕಡೆ ಇದ್ದೀನಲ್ಲ. ನಿಕ್ಲೆಗ್ ಆತಂಡು ಎಂಕುಲ ಐಕ್ ವ್ಯವಸ್ಥೆ ಮಲ್ತು ಕೊರ್ತ ಅವು ಇಜ್ಜಿ. ಬಾತಿರು ಬಾತಿರು ನಂಚಿನ. ಅವೇ. ಆ, ಇತ್ತ ಬೇಗ ಏನ ಬಲ್ಲೆ. ಅಂಚ ಬಚ್ಚ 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 ಅಪ್ಪಡ ಕಂತು ಬಾಕಿದ ಕ್ಲಿಯರ್ ಅವಡತೆ. ಬಾಕಿದ ಟೈಮ್ ಉಂಟು. ಅಂಚ ಬಂಡ. ಕಟ್ಟರೆ ಸಾಧ್ಯ ಇತ್ತು ಇಂಚ ಒತ್ತು ಕಟ್ಟರೆ ಇಕ್ಕುನು ವರ ಬಂಡತಿ. ಆಂಚಡತೆ ಕ್ಲಿಯರ್ ಯಾಪ ಆಪುನಿ. ಟೈಮ್ ಉಂಟು ಕಟ್ಟನಾಡತೆ ಏತುಂಡು ಅಥ. ಅತ್ತೆ, ಈ 5 ವರ್ಷ ಮುಟ್ಟ ದೇವರ ಪುದಾರ್ ಬಂತು ಬರ್ತೀನಿ ಕಾಸು ಇಕ್ಲೆ ಕಟ್ಟುವ. ಅತ್ತೆ, 5 ವರ್ಷ ಮುಟ್ಟ ಕಾಪಾರ ಹಾಕುಂಡೆ. ಕತ್ತನ ಮಲ್ಲ ತೇರ್ಲ ತೈತಂಡ ತೈತಂಡ ಜೋಕುಲು ಕಟ್ಟಿದೆ ಅತ್ತ ಅಂಚ ಅತ್ತಿ. ಆಣತಿ ಪಾತೆರ ಅಂಚಿನ. ಅಂಚ ಬಂಡ. ದಯಮಾಡಿ ಒಂದು ವಾರ ವಾರ ಮತ್ತೊಂದು ವಿಡಿಯೋ ಮಲ್ಪುನು ಪಟ ದೆಪ್ಪುನು ಅವು ಮತ್ತೆ ನೆಕ್ಕು ದಾಯ ಕಾಸು ಕಟ್ಟೋಡಿ. ಈ ವಿಡಿಯೋ ಏರ್ ಬಂದಿದೆ? ಯಾನ್ ಕೂಡ ಇವೆಂಟ್ ಅವೇ ಪಾತೆ. ಅದೇ ಏನು ವಿಡಿಯೋ ಏರ್ ಮಾಡ್ತಿದ್ದೀರಿ? ಅವು ಗ್ರೂಪ್ ದಾಯ. ಅಯ್ಯೋ ಅವು ಎಲ್ಲ ಬಂದಿದ್ದರಿಂದ ಯಾ ಗ್ರೂಪ್ ಬಾರ್ದಾರೆ. ಅತ್ತಿ. ಗ್ರೂಪ್ ಬೈಜ ನಿಕಲ ಧರ್ಮಸ್ಥಳ ವಾ ಗ್ರೂಪ್ ಹೋಯ್ತು. ಬೈಜಿ ಯಾನ್ ಕೇಜ ನಿಕಲ. ಬೈದನ್. ದಾಯ ಬಾರ್ದಿ ನಾವು ದಾಯ ಕುಲ್ಲ. ಅತ್ತಿ, ಅಯ್ಯೋ ಯಾರೆಲ್ಲ ಇತ್ತಂದೆ ಯಾನ್ ಯಾನ್ ಒಂಜಿ ಯಾನ್ ವಿಡಿಯೋ ಮಲ್ಪುಂಡಲ ಯಾ ಕೊಡಿ ವಿಡಿಯೋ ಮಲ್ಪುಂಡಲ ಯಾ ಕೊಡಿ. ವಿಡಿಯೋ ಮಾರ್ರೆ, ಎಂಕು ಬರ್ತದೆ, ದುಂಬುಲಾ ಮಲ್ಪುಂಡ. ಇಂತೆ ವಸಂತನದೇ ಇದ್ದಾರೆ ಪಚ್ಚು ನಿಲ್ಲದೆ ಇದ್ದಾರೆ ಪಚ್ಚು ಕಟ್ಬಿಡ. ಮುಲ್ಪ ಕೇಳಿ. ಅಂದ್ರೆ ಎಂಕ್ ಬರ ಆಯನ ಇರೋ ಒಂದು ಗೊಚ್ಚು ನಿಮಿಷ, ಬರ ಅದು ಒಂದು ನಿಮಿಷ. ವಸಂತರಿಗೆ ಇಲ್ಲಗೆ ಬರ್ರ ಬಂಡೆ ಯಾನ್ ಕಟೀಲ್ ಹಾ. ಕಟೀಲು ಗಾಡೊಂದು ಬೈದೆ ಬಂಡೆ ಅಡೆಗೆ ಬರ್ಪರ ಕೇಂದ್ರ ಅತ್ತೆ ಈತ ಪೂರ ಏನಾರ. ವರ್ಷನೇ ಹಾಕಿ ಹಾ ನನ್ನ ವರ್ಷ ವರ್ಷನೇ ಹಾಕಿ. ಅವು ಅವೇ. ಅಂದ್ ಹೆಂಗು ಖಾಲಿ 1.5 ಲಕ್ಷಗೂ 7 ಸಾವಿರ ಬೈದನ್. ಅವು ಮುಜೋ 4 ವರ್ಷಕ್ಕಮ್ಮ. 4 ವರ್ಷ ನಾಲ್ ಗಂಡ. ವರ್ಷ. ಇರುವ ಐಕು ಭದ್ರತೆ ಉಂಡ ಅದ ಅಲೆಜ್ಜಿ ಭದ್ರತೆ ಇಲ್ಲ ಇತ್ತೆ ಇತ್ತೆ ನಿಕುಲು ಪನ್ಪರ ಐಕು ಏನಾಯ್ತ ಒಂಜಿ ಒಂಜಿ ವೇಳೆ ಒಂದ್ ಮಲ್ಪೇರು. ಭದ್ರತೆ ಏನ ಬೋಡಿತ್ತು ನೀರಿಗೆ? ಭದ್ರತೆ ಇತ್ತೆ ಪನ್ಪರ್ ನೀ ಎಂಕುಲು ಡೆತ್ ಅಂಡ ನಿಕಲ ಉಂಡು ಕಂಡನಾರ್ಲನ ಪೂರ ಉಂಡಾಂಡ ದಾಲ ಅಂಡ ಉಂಡು ಭದ್ರತೆ ಉಂಡ ಐಕ್ ಕಂಡನಾರ್ಲೆ ದಾಲ ಅಂಡ ಅಂದದು. ಈತ್ ಈತ್ ಕ್ಲೈಮ್ ಕೊರ್ತಾ ಮುಲ್ಪ. ಹಾ ಅವೇ ಅಂಚ ದಾಲ ಭದ್ರತೆ ಅಂತ ಕೊರ್ಪುನು. ಕೊರ್ತು ಕೊರ್ತುನಾ. ಎಲ್ಲ ಬಾಂಡು ಅವು ಬಾಂಡ್ ಸಾಲ ಸಾಲ. ಉಂಡು ಮಾರ್ರೆ. ಬೋಲು ಉಂಡು. ಅವನಿಗೂ ಸಾಲಕ್ಕೆ ಭದ್ರತೆ ಅದು ದೀಪು ಒಂದು ಬ್ಯಾಂಕ್ ಪಾಸ್ ಪುಸ್ತಕ ಮಾತ್ರ ದಿಕ್ಕುಲು ಇಂಕು ವಾ pass bank pass ಪುಸ್ತಕ? ಪಾಸ್ ಬುಕ್ bank pass ತಗೊಂಡು ಸಿಸಿ ಖಾತೆ ಬ್ಯಾಂಕ್ ಪಾಸ್ ಕಟ್ಟಿನ ಉಳಿತಾಯ ಒಂಜಿ ಒಂಜಿ ಪಾಸ್ ನಿಮಿಷ ಮೂಲು ಉಂಡತೆ ಪೂರ ಉಳಿತಾಯದ ಉಳಿತಾಯ ಪಾಸ್ ಎಲ್ಲ ಬುಕ್ ಉಂಟು ಉಂಟು. ಆ? ಉಳಿತಾಯದ ಪಾಸ್ ಬುಕ್ ಮಕ್ಕಳ ಏ, ಉಳಿತಾಯ ಎಲ್ಲ ಸಾಲಲ್ಲ ಒಂಜತೆ ಖಾತೆ ಅವು ಪಾಸ್ ಬುಕ್, ಅವು ಖಾಲಿ, ಬ್ಯಾಂಕ್. ಒಂಜಿ ನಿಮಿಷ ಹಾ. ಬ್ಯಾಂಕ್ ಬರೋಡ ಅಕೌಂಟ್ ಅಕೌಂಟ್ ಮಕ್ಕಳು ಉಳಿತಾಯದ ಬುಕ್ ಉಂಡು ಅಲೆ ಮೂಲು ಅಕೌಂಟ್ ಅಲೆ ಮೂಲೆ ಉಂಡತೆ ಇಡಲೆ ಅಯ್ಯೋ ದೇವರೇ ಅಕೌಂಟ್ ನಂಬರ್ ಮೂಲೆ ಉಂಡತೆ ಮಾರ್ರೆ. ಮಕ್ಕಳಿಗೆ ಒಂಜಿ ಉಳಿತಾಯದ ಅಕೌಂಟ್ ಬುಕ್ ಒಂಜಿ ನಿಮಿಷ ಉಳಿತಾಯ ಅಲ್ಲ ಸಾಲ ಅಲ್ಲ ಅವನ ಇಂಕಲ ಒಂಜೇ ಉಳಿತಾಯ account ಬಟ್ಟಿ ಗಿಟ್ಟಿ ಇಜ್ಜದೆ. ಏನ್ ಬನ್ನಿ ಉಂಡ ಒಂದು ಒಂದು ಹಾ ಇದಕ್ಕೆ ಯಾ ಬಟ್ಟೆ ಒಂಜಿ ನಿಮಿಷ. ಪೂರ ಬಟ್ಟೆ ಬೇಡಿಕೆ ಒಂದೇ ಒಂದ್ ನಿಮಿಷ. ಬಯ್ಯ ಆಂಡ ಮಾಲೆ ಚಾನ ಅದಕ್ಕೆ ಉಳಿತಾಯ ಬಡ್ಡಿ ಇಜ್ಜಿ ಸಂಘ ಒಂದ್ ನಿಮಿಷ. ಅಕೌಂಟ್ ಬುಕ್ ಒಂದ್ ನಿಮಿಷ ಒಂದ್ ನಿಮಿಷ ಬರ್ತೇನೆ. ಸಂಘ ನಮ್ಮ ಗುಂಡ ನಡುಟು ಗುಂಡ ಸುತ್ತ 10 ಜನಕ್ಕೆ ಮಲ್ದನ ಸಂಘ ಸರಿಯಾ ಹಾ. ಒರಿ ಗುಂಡ ಬಡಾತಿದೆ ಮರಿ ಆಯ್ತು ನಡುಟು ಆ ಏನ ಕಟ್ಟುತ್ತೆ ನಾವು ಆಯ್ತು, ಕೊಡ್ತೇವೆ. 10 ಜನ ಈಗಲ ಸಂಘ ಏತ ಜನ ಪುಣ್ಯಕ್ಲೆ ಇನ್ನ ಉಳಿತಾಯ ಸಂಘನೇ ಒಂದ್ ನಿಮಿಷ. ಕೊಡ್ಬೇಕು ಅಕೌಂಟ್ ಲೆಕ್ಕಂಡ ರಮಂಡ ಇತ್ತೆ ಬೇತೆ ಗ್ರೂಪ್ ಉಂಡಾಯ ಪಾಸ್ ಕೊರ್ಪೇರು ತೊಯ್ ಪಡೆ 10 ಜನ 10 ಪಾಸ್ ಕೊರ್ಪೇರು ಬೇತೆ ಬೇತೆ ಗ್ರೂಪ್ ಕೊರ್ಪೇರು ಇಜ್ಜ ಇಕ್ರು ಒಂದೇ ಮಾತಾರ ಸೇರ್ಲೆ ಐಟ್ ಕೊರ್ಪೇರು ಇಜ್ಜ ಕೊರ್ಪೇರು ಇಜ್ಜ ಕೊರ್ಪೇರು ಇಂದೇಟ್ ಜಾಯ ಕೊರ್ಪೂಜೆ ಇದು ಹಾ. ಒಂದು ಕೊರ್ಪೇರು ಏನ್ ಸಿಸಿ ಪಾಸ್ಬುಕ್ ಖಾತೆ ಹಾ. ಒಂದೇ ಆ, ಎಸ್ ಸಿಸಿ ಬಿ ಖಾತೆ ಖಾತೆ. ಹಾ, ಉಲ್ಲ ಬಡ್ಪೆ ಅಂತ. ವ್ಯತ್ಯಾಸ ಉಂಟು ಅರ್ಥ ಆಗ್ತದೆ ಸಿಸಿ ಖಾತೆಗಳ ಎಸ್ ಬಿ ಖಾತೆಗಳ ವ್ಯತ್ಯಾಸ ಉಂಟು. ಎಸ್ ಬಿ ಖಾತೆ ಪಂಡ ಉಳಿತಾಯದ ಖಾತೆ ನಮ್ಮನ ಸಿಸಿ ಅಂಡ ಖಾತೆ ಅವ್ರು ಉಳಿತಾಯ ಬೊಕ್ಕ ಸಾಲದ ಖಾತೆ. ಗೊತ್ತಾಗ್ತದೆ ಅಪ್ಪದ ಲೈತ ಮತ್ತೆ ಏನ ಗೊತ್ತಾಗ್ತದೆ ಗೊತ್ತಾಗ್ತದೆ? ಕೊಂಡು ದಾದ ಮೂಲೆ ಉಂಡತೆ ಸ್ಟೇಟ್ಮೆಂಟ್ ಹಾಕುನತೆ ಇರೆ ಗಂಚಲ ಬೋರ್ಡ್ ಇತ್ತು ಸ್ಟೇಟ್ಮೆಂಟ್ ಬ್ಯಾಂಕ್ ರೆಪ್ಪರ್ ಹಾಕುದು ಮೂಲೆ ಇರೆ ಬೋರ್ಡ್ ಇತ್ತು ಸ್ಟೇಟ್ಮೆಂಟ್ ಬ್ಯಾಂಕ್ ಬರೋಡಾಡು ಇತ್ತೆ ಬ್ಯಾಂಕ್ ಬರೋಡ ಸ್ಟೇಟ್ಮೆಂಟ್ ಹಾಕುದು ಇಂಜಿನಿಯರ್ ಬನ್ನಿರಿಗೆ ಆ, ಮಾಹಿತಿ ತೆರೆಯ ನೋಡು ಬೇರೆ ಒಟ್ಟಾರೆ ಬರ್ತದೆ ಇವ್ರು ಎಂಕುಲ್ ಮಾತಾಡ್ತಾರೆ, ಒಂದುಲ್ಲ. ಸೇರ್ವಾರ ಅಂದ ಮಾರ್ರೆ. ಇದೆ, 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 ಇದೆ. ಒಂದೇ ಮಾತ್ರ ಬೋಟಿ ಚಾಯ್ ನಮ್ಮನ್ನು ಗೋಡೆ ನಮಸ್ತೆ. ನೌಕರಿ ಅಂಡಾಲು ఒక ನಮಸ್ತೆ ಗೋಡೆ ನಮಸ್ತೆ. ಮಸ್ತ್ ಬರುದು. ಆತನ ಬಂದ್ರೆ ಬೋರ್ಗೆ ಜೋರಾಕಿ ಮಸ್ತ್ ಬರುದು. ಏಕೆ ಏನಾಗ್ತದೆ? ಮಸ್ತ್ ಬರುದು. ಅದೇ ಅದು ಮಸಾಲ ಐತನ. ಈ ರಿಪ್ಪರು ಯಾನೊಂದು ವಿಚಾರ ಅವೆಲ್ಲ ಮಾತ್ರ ತೂದು ಮಸಾಲ ಬೇಕನ ಅಂದ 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 ಅವಿ ತೂತು ಮಾತ್ರ ಇವ್ರು ಗಲಾಟೆ ಅಂತ ಒಂದುಲ್ಲ. ಅವೇನ್ ತೂದು ಸಾಲ ಬೇಕನ ಐಜ ತೂತು ಮಸ್ತ್ ಗಲಾಟೆ ಬರುದು. ಅಂತ ಐಕೆ ಏನಾಗ್ತದೆ? ಯಾರ್ ಕಟ್ತಾರೆ? ಸದ್ಯ ಅಪ್ಪನ ಯಾನ್ ನನ ಬರ್ಪುಜಿ ಒಂಜಿ ತಿಂಗಳು ಕಂತು ಬಾಕಿ ಕಂತು ಬಾಕಿ ಜಾಸ್ತಿ ಸಾಲ ಯಾನ್ ಇದು ಮೂಜಿ ಲಕ್ಷ ಇಲ್ಲ ಮೂಜಿ ಲಕ್ಷ ಸರಿ. ఎక్కువ కాసేపులే కట్టోడు ಗೊತ್ತು ಕಟ್ಟು ಅಂಚ ಇಚ್ಚಿ ಮಕ್ಕಳು ಮಲ್ಪು. ಒಂಜಿ ತಿಂಗಳದಲ್ಲ ವರಣ ಐವ ಸಾರ ಜಿಂಜಾಲ వంಡ ಎಂಜಿನ ಅದಕ್ಕೆ ಬಲ್ಯತೆ ಇತ್ತೆ ಒಂಜಿ ಅವಕಾಶ ಮಾತ್ರ ಅವಕಾಶ ಕೊಡ್ಲಿಲ್ಲ. ನಾವೆಲ್ಲ ನಿಕ್ಕುಲು ಬೊಡ್ಚಿ ಬಂಡಾರ ಎಂಕುಲು ದಾದ ಅವಕಾಶ ಬಚ್ಚ ಕವು ಬರಲಿ ಅವಕಾಶ ಕಾಸು ಮುಖಲ ಮುಂದಾತಿ ಕೆಲವು ಹಾಕಿ ಅವಕಾಶ ತಿನ್ನು ಅನ್ಕೊಳ್ಳಿ ವಜಾ ಏನ ಕಾಸು ಇಂಕ್ಲೆ ಕೊರ್ಪುನೆ ಚಿನ್ನತ ಚಿನ್ನ ನಿನ್ನ ಅದು ಕೊರ್ರ ಬೊಡ್ಚಿ ಬಂಡ ಅವ್ರು 2 ವರ್ಷ 3 ವರ್ಷ ಕಟ್ಟದು ನಮ್ಮ ಸಾಲಕ್ಕೆ ಭದ್ರತೆ ದೀತನತೆ ಭದ್ರತೆ ಇತ್ತು ಹದಿನೆಂಟು ಇಪ್ಪಡ ಬಗ ಬಂದು ಮಲ್ಪುಲಿ ಐತ ಬತ್ತ ಟೈಮ್ ಅನಗದೆ ಪುಲಿ ಸಾಲು ಭದ್ರತೆ ಅಂಚ ಮಲ್ತನ ಅಂಚ ಮಲ್ಪುಲಿ ಆಗ್ತದೆ ಭದ್ರತೆ ಸಾಲ ತಿತ್ತು ಜರ ಒಂಜಿ ನಿಮಿಷ ಭದ್ರತೆ ಒಂಜಿ ನೀರು 3 ಲಕ್ಷ ಸಾಲದ ಇದ್ದು ನೀರು ಕಟ್ಟದು ನಿಂತು ಐದು ಎತ್ತು ಭದ್ರತೆ ಎತ್ತಿಲ್ಲ ಹಾ 50,000 ಹಾ 50,000 ಹಾ, ಐವತ್ತು ಸಾವಿರ ಇದೇ 3 ಲಕ್ಷ ಸಾಲ ಇಜ್ಜೆ ಒಯ್ಕ್ ಮಲ್ಪುನು ಅವು ಸಾಲ ಭದ್ರತೆ ದೀತು ಜರ ಏ. ಅವು ಶೂರಿಟಿ ದೀತು ಜರ ಶೂರಿಟಿ ಕಂತು ಬಾಕಿ ಇಪ್ಪುನಾಗ ಚಾತಿ ಸಾಲ ಇಪ್ಪುನಾಗ ದೆಪ್ಪನ ಅಪ್ಪುಜಿ ಅವು ಅಪ್ಪು ಮಂಡಳಿಯ ಮಂಚನೆ ಮೈಕ್ರೋ ಬಜೆಟ್ ಮಲ್ಬಾರ್ ಅಪ್ಪುಜಿ ಐಕೆ ಟೈಮ್ ಉಂಟು ಎಂಕಲ ಕಾಸು ಒಂಜಿ ತಿಂಗಳು ಟೈಮ್ ಆತ ಒಂಜಿ ಮೈಕ್ರೋ ತಿಂಗಳು ಬಜೆಟ್ ಐಕ್ ಮಾತ್ರ ಮಲ್ಪುರ್ರೆ, ಇದು ಸಾಲ നല്ല ಟೈಮ್ ದೀತನತೆ ಮಾರ್ಯಾರೆ. ಇದು ಸಾಲ ಕ್ಲಿಯರ್ ಮಾಡ್ತಾರೆ ಎಲ್ಲರ ಕಂಪ್ಯೂಟರ್ ಗೊತ್ತುಂಟು ಅಣ್ಣ ಕಾನೂನು ತತ್ತಿದ್ದು ಬೋಲ ಮಲ್ಪುಜಿ ಇದೇಗ ಮಸ್ತ್ ಗೊತ್ತಿತ್ತು. ಇಲ್ಲ ಮತ್ತು ಟಾರ್ಚರ್ ಕೊಟ್ಟು ಕೊಚ್ಚಿ ಎಂಕು ಟಾರ್ಚರ್ ಕೊಟ್ಟು ಜೊತೆ, ಎಂಕು ಕಂತು ಬಾಕಿ ಎಂಕಲ ಮಿತ್ತುದಾಯಿ, ಕಂತು ಬಾಕಿ clear ಗಲಾಟೆ ಮಲ್ಪರ ತೀರ್ಡು ವಾರ ವಾರ ಬರ್ತದೆ. ಇಂಕುಲು ಕಟ್ಟುವಾಗ ಎಂಕಲೆ ಕಟ್ಟರೆ ಸಾಧ್ಯನೇ ಎಂಕುಲು ಗಲಾಟೆ ಮಾಡ್ತದಾನ ವಾರ ವಾರ ಬರ್ತದೆ ಬಗ್ಗಂಜಿನದ್ದು ವಾರ ವಾರ ಬರ್ತದೆ. ಆ ಕಟ್ಟಿ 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 ಹೆಚ್ಚಿನ ಕಟ್ಟು ಗೋಮನ ಕೊರ್ತತೆ ಎಂಕುಲು ಗೋಮನ ಆಟುನ ಏನಾರು ಸಾಧ್ಯ ಜಾಡತಿ ಮಲ್ಪುಣ ಮಲ್ಪುಲಿ ಬೊಕ್ಕ ದುಃಖದಾತು ಕೋರ್ಟ್ ನಡ ಕೋರ್ಟ್ ಕೇಸ್ ಆ ಕೇಸ್. ನಿಕ್ಕುಲೆ ಅಲ್ಲಿ ಬಂತು ಜನ ಮಾರ್ರೆ, ಸೋಮವಾರ ಬಂತು ಕೊರ್ಲೆ, ಇಂಕ್ಲು ಹೊರನೆ ಕಟ್ಟು ಬಂದು. ಹೊರಾಣೆ ಕಟ್ಟರೆ ಸಾಧ್ಯ ಇಜ್ಜಿ. ಬಂತು ನಿಕ್ಕುಲೆತ್ತ. ಹಾ. ಹೊರಾಣೆ ಕಟ್ಟರೆ ಇತ್ತೆ ಸಾಧ್ಯ ಎಂಚ ಇಜ್ಜಿ. ಮಾತಾಡ್ಲಿಕ್ಕೆ? ಐಕ್ ಟೈಮ್ ಉಂಟು, ಒಕ್ಕ ತೂಕದ ಅದನ್ನು ಒಕ್ಕ ಆ ಟೈಮ್ ಅನ್ನಗ ಒಕ್ಕ ಬೋಡನ್ನು ಒಕ್ಕ ಬಟ್ಟಿ ಒಕ್ಕ ಕಟ್ಟುದ ಅಂದ್ರೆ ಅಲ್ತ ಕಾಸು ಎಗ್ರೆ ಬರ್ತು ಇಂಕುಲು ಕಟ್ಟು ಆಡತ್ತೆ ಇಂಕುಲು ಜಾಸ್ತಿ ಖಾತೆ ಒಕ್ಕ ಕ್ಲಿಯರ್ ದಯ ಮಾಡ್ತು. ಅದು ನಿಗ್ಲಿಗೆ ಜಾಸ್ತಿ ಒಂದು ಬೋಪುನತ ಒಂದು ಇಂಚ ಸಮಸ್ಯೆ. ಅವು ಎಂಕುಲ ಜಾಸ್ತಿ ಅಲ್ಲಿ ಇರಗಿದೆ. ಅಚ್ಚತಿ ನಿಗ್ಲು ಬೊಕ್ಕಲ ಜಾಸ್ತಿ ಆಚೆ ಬೊಕ್ಕ ಅವೆಲ್ಲ ಮನ ಬರ್ಲಾರ ತನಿಕಲ್ನ. ಎಂಕುಲ ಅಚ್ಚ ಜಾಸ್ತಿ ಇಂಚ. ಐಕ್ ಬಟ್ಟಿ ಮಾಡುವ ಇಚ್ಚತ್ತ. ಇತ್ತು 5 ವರ್ಷ ಟೈಮ್ ಉಂಟು. ಒಂಜಿ ನಿಮಿಷ, ಇವ್ನ ಕಂತು ಕ್ಲಿಯರ್ ಆದ ಬೋಂಡ ಮಾತ್ರ ಆ ವ್ಯವಸ್ಥೆ ಆಟೆ ವ್ಯವಸ್ಥೆ ಗೋಪಿ. ಜವಾಬ್ ಕಂತು ಮತ್ತೆ ಬರೋದಿಲ್ಲ. ಅವೇ ಐದು ದಾದ ನಲವತ್ತು ಏಳು ನಾಲ್ಕು. ಎಂಕ್ ಗೊತ್ತು ಸುಗಂಧೆ ಕ್ಲಿಯರ್ ಮಕ್ಕಳು ನಿಕ್ಲೇ ಜವಾಬ್ದಾರಿ ಯಾನ್ ಪನ್ಪುನಾಕ ಬಂತೆ. ಎಂಕ್ ಲನ ಯಾನ್ ಪಂಡ ಎಂಕ್ ಕ್ಲಿಯರೆನ್ಸ್ ಮಲ್ಪಲೆ ಒಂಜಿ ದಿನ ಎಂಕ್ ಪನ್ಪುನಾಕ ಬಂತತೆ. ಎಂಕುಲು ರೀಸೆಟ್ ಬಗ್ಗೆ ಯಾನ್ ಪಾತೆರ್ದೆ ಮಲ್ಪುನಾಡ ಮಲ್ಪುಲೆಂದ ಬಂತೆ. ನೀ ಕೈ ಅನಿಗ್ ಲೈಕ್ ಒತ್ತೊಂದು ಜಾರಿಂದ ಎಂಕ್.